ಇತ್ತೆ ಎಂಚ ಉಂಡು ಪಂಡ ಯಾನು ಒಡೆ ಒಪ್ಪುಂಡು ಒಂಜಿ ಕೈದಿ ಲಕ್ಕನಿ ಎನ್ನ ಬೇಲೆ ಏನುಂಡು ಏನ ಆತು ಮಲ್ಪೊಡು ಸೀದ ಎನ್ನ ಎಲ್ಲಗೆ ಬರೋಡು ಗಮ್ಮತ್ತು ಮಲ್ಪೆರೆಜ್ಜಿ ಎಂಕ ಇತ್ತೆಲ್ಲ ಆಸೆ ಉಂಡು ಒಂಥರ ನಾರ್ಮಲ್ ವ್ಯಕ್ತಿ ಅದು ಮಾತಾಡ್ನೊಟ್ಟು ಬೇರೆ ಒಂದು ಗಮ್ಮತ್ತು ಮಲ್ಪೊಡು ಅವತಾರ ಫಿಲ್ಮ್ ಬಂದಾಗ ಯಾನು ಡಯಾನಟ್ ಹಾಕಿಸಿದ್ರು ಒಂಜಿ ದಿನತ ಮೂಜಿ ಶೋ ತೂತೆ ಪಿಕ್ಚರ್ ಒಂಜಿ ಕಾಂಡದ ಶೋ ತುಯ್ಯೆ ಮಧ್ಯಾಹ್ನದ ಶೋ ತುಯ್ಯೆ ಕೂಡ ಟಿಕೆಟ್ ಪಾಸ್ ಹತ್ತದು ಒಣಸಲ ಮಲ್ದಜೆ ಬಯ್ಯದ ಶೋ ಅಲ್ಲ ತುಯ್ಯೆ ಆರ್ಟಿಸ್ಟ್ ದಿನೇಶ್ ಮಟ್ಟು ಮಸ್ತ್ ದಿ ಬೆಸ್ಟ್ ಆರ್ ನಿಜವಾದ ಪನ್ಪೆ ಆರು ಸಾಫ್ಟ್ ವ್ಯಕ್ತಿ ಅರಡ ಯಾನೊಂಜಿ ಆರ್ಟಿಸ್ಟ್ ಪನ್ಪಿನ ಗಮಂಡರಡ ಜಿರಿ ಎದ್ದಗನೇ ಕಾಲ್ ಮಲ್ತಿಂಡಲ್ಲ ಅವ್ರವೆಣ್ಣ ನಾನು ಇರ್ನೊಟ್ಟು ಇರ್ ಜೋಕ್ಲೆಗೋಸ್ಕರ ಮಲ್ಪನಾಗ ಎಂಕ್ ಏನಾಯ್ತಿಂಡಲೆನ್ನ ನಾನು ಬಿಡುದು ಬರಪೆ ಅನ್ಪೇರು ಅಮ್ಮೆರಡ ಪಂಡೆ ಅಮ್ಮೆರಡ ಪನ್ನಾಗ ಅಮ್ಮೇರು ಪಂಡೇರು ಅವು ಮಲ್ಪುಲಂಡೇರು ನಿಕ್ಕ ಸಂಬಳ ಇಜ್ಜತ ಮಾರಿ ಏನು ಅಲ್ಪ ನಾನು ವೇಷ ಪಡೆದು ಫಂಡ್ ಕಲೆಕ್ಷನ್ ಮಲ್ಪೆ ಅಪ್ಪಾಗ ಎಂಕಲ್ ಅನ್ಯದಾದ ಪಂಡಿರ್ ಪಂಡ ಬುರ್ಚಿ ಮಾರೆ ಈ ಜನಕುಲು ಈ ದುಡ್ಡು ಮಲ್ಪುವ ಪನ್ಪೇರಿಂಡೇರು ಫಸ್ಟ್ ವರ್ಷ ವೇಷ ಪಾಡ್ನಾಗ 1,04,470 ಅವು ಕಡೆಯತ ವೇಷ ಪಾಡ್ನಾಗ ಎಂಕೇಲಿಗೆ ಒಂಜೆ 2 ದಿನದ ಕಲೆಕ್ಷನ್ 17,85,000 ಟೀಮ್ಗೆ ಬಂದಿನೀತಿ ಎರ್ನ ಕೈತಲ್ಲ ಬಾಕ್ಸ್ ಪತಂ ಪೋಡ್ಚಿ ಅಗಲು ಕೊರಿಯಡ ಆ ಡಬ್ಬ ತೋಜಲಿ ಅಗಲಿ ಡಬ್ಬಗೆ ಪಾಡ್ದು ಪಾಡು ಪನ್ಪಿನ ಒಂಜಿ ಎಂಕಲ್ಲ ಟೀಮ್ ಒಂಜಿ ಪಂದಿತ್ತೆ ಎಂಕ ಜೋ ಅದು ಇತ್ತೇಡ್ದು ಅಪ್ಪಗದ ಲೈಫ್ ಎನ್ನ ದಿ ಬೆಸ್ಟ್ ಒಂಜಿ ಎಂಜಾಯ್ಮೆಂಟ್ ಇತ್ತುಂಡು ಕೆಲಸ ಗುದ್ದಲ ಕಮ್ಮಿಂದ ಇತ್ತಿಜಿ ಫ್ರೆಂಡ್ನಾಗಲೊಟ್ಟು ಓಲ್ಲ ಹೋಗ್ತೀನಿ ಓಲ್ಲ ಒಂಜಿ ಗಣೇಶೋತ್ಸವದ ಮೆರವಣಿಗೆ ಪಿದಾಡ್ಡು ಪಂಡ ರೋಡ್ ಉಡುಪುನ ಐನೆ ಯಾನೆ ಸುರು ನಲ್ಪುನ ಐನೆ ಯಾನೆ ಪಂಡ ಒಂಥರ ಲೈಫ್ನ ಎಂಜಾಯ್ ಮಲ್ದೆ ಎಂಜಾಯ್ ಮಲ್ತಂದು ಗಮ್ಮತ್ತು ಸೇ ಓಲ್ಲ ಟೂರ್ಗೆ ಹೋಗ್ಪುಂಡ ಫಸ್ಟ್ ರವಿ ಎಣ್ಣೆ ಬರ್ಪೇರ ಅಂತ ರವಿ ಬರ್ಪೇಡ ಪೋಯಿ ಅಂಚತ್ತ ಇತ್ತೆ ಎಂಚ ಉಂಡು ಪಂಡ ಯಾನು ಒಡೆ ಒಪ್ಪುಂಡು ಒಂಜಿ ಕೈದಿ ಲಕ್ಕನಿ ಎನ್ನ ಬೇಲೆ ಏನುಂಡು ಏನ ಆತು ಮಲ್ಪೊಡು ಸೀದ ಎನ್ನ ಎಲ್ಲಗೆ ಬರೋಡು ಗಮ್ಮತ್ತು ಮಲ್ಪೆರೆಜ್ಜಿ ಎಂಕ ಇತ್ತೆಲ್ಲ ಆಸೆ ಉಂಡು ಒಂಥರ ನಾರ್ಮಲ್ ವ್ಯಕ್ತಿ ಅದು ಮಾತಾಡ್ನೊಟ್ಟು ಬೇರೆ ಒಂದು ಗಮ್ಮತ್ತು ಮಲ್ಪೊಡು ಅವು ಏತು ಮಲ್ತಿಂಡಲ ಅವು ಸರಿಯಾಪು ಜೀವನ ಪಿನ ಒಂಜಿ ಎನ್ನ ಮನಸ್ಸು ಒಂದು ಸೈಡ್ ಉಂಡು ಏನು ಮಲ್ದಿನ ತಪ್ಪು ಇಂಚ ಮಲ್ಪೆರೆ ಬಲ್ಲಿ ಫಂಕ್ಷನ್ ಇತ್ತು ಒಂಜಿ ಮಲ್ಪಿನ ಒಂಜಿ ಎಕ್ಸಾಂಪಲ್ ಒಂಜಿ ಮೆಹಂದಿ ಫ್ರೆಂಡ್ ಅಕ್ಕನ ಮೆಗ್ದಿನ ಒಂಜಿ ಮದ್ಮೆ ಸೊ ನಮ್ಮೊಂಜಿ ಅನ್ನೆಂದು ಬೈತಟ್ಟು ಒಂಜಿ ಅನ್ನೆನ್ ಪಿನಾಗ ಒಂಜಿ ಜಾಲ್ಡಗಲ ಜಾಲ್ಡ ಗಮ್ಮತ್ತು ಮಲ್ಪ ಒಂಜಿ ಆಸೆ ಅಪ್ಪುಂಡು ಒಂದು ಎಂಚ ಉಂಡು ಪಂಡ ಅವು ನಿಗಿಲ್ ನಲ್ಪಲಿ ಯಾನು ಮೆನಂಕು ನಲ್ಪೊಡು ಆಪುಂಡು ಅಂಡ್ ಏನಪ್ಪ ಪಂಡ ಯಾನು ಮನಿ ಪಂದೆ ಸ್ವಂತ ಅಂಚಿನ ಪರಿಸ್ಥಿತಿ ಉಂಡು ಬಟ್ ಏನು ಬನ್ನಿ ಅದೇ ದುಮ್ಮದ ಲೈಫ್ ಹೆಂಗೆ ಮಸ್ತ್ ಖುಷಿ ಬರ್ತದೆ ಇತ್ತ ಲೈಫ್ ಪುದಾರ ಆವಡು ಓಲೊಂಜಿ ಪೋಂಡರ್ ಎಕ್ಸ್ಪರ್ಟ್ ಉಂಡು ಕೊರ್ದು ಪ್ರೀತಿಡ್ ಬಾತಿರುವರು ಇತ್ತೆ ಎಂಚ ಉಂಟು ಬಂಡ ದುಂಬು ಅಂಚತ್ತಿಜಿ ಇತ್ತೆ ಓಲೆ ಪಾಡು ವಾ ಏರಿಯಾಗೆ ಪಾಡು ಒಂಜಿ ಪೊರ್ಲು ಎತ್ತಿದ್ರೆ ವೆಣ್ಣೆಂಚೊಲ್ಲರು ಲಾಗಿಡ್ ಬಾತಿರುವೇರು ಉನ್ನೆ ಒಂಜಿ ಎಂಕ್ ಪ್ಲಸ್ ಬುಂಡ ಬೊಕ್ಕೆನ್ನ ಪರ್ಸ್ನಲ್ ವಿಷಯ എടുത്ത് വേറെ പോകണമെന്നാണ് എനിക്ക് അപകടനിലായി ಕೆಲಸ ಫ್ರೆಂಡ್ನಾಗಲೊಟ್ಟು ಒಂಜಿ ಒಲ್ಲ ಪೋಯ ಪಿದಾಯ ಬತ್ತ ಏನೆಲ್ಲ ತಿಂಡ ಹೋಟೆಲ್ ಪೋಯ ತಿಂಡ ಬತ್ತ ಬೋರಾಂಡ ಒಂಜಿ ಎಂಕಲ್ಲ ಮಟ್ಟದ ಬೀಚ ಪೋದು ಕುಲುಂಡ ಬತ್ತ ಕಾಂಡ ಒಡೆಗ್ಲಜ್ಜಿ ಫಂಕ್ಷನ್ ದೇವಸ್ಥಾನ ಪೋರೆದನ್ನ ಫಂಕ್ಷನ್ ದಾನಿ ಬಾರಿ ಕಮ್ಮಿ ತಿರ್ಗುನಿ ಎಂಕಲ್ ದೇವಸ್ಥಾನ ಪೂರ ರಶ್ ಎಂಕಲ್ ಉಲಾಯಿ ಪೋರೆ ಆಪುಜಿಂದು ಈತೆ ಬುಂಡ ಆತೆ ಸರ್ಕಾರ ಎಂಕಲ್ಲ ಸೆಂಚಲ್ನ ಬಂಡ ಎಂಕೊಂಜಿ ಉಗ್ಗೆಲ್ಲ ಕಪ್ಪೆ ದಕ್ಕನೆ ಅದು ಬೋತ ದುಮ್ಮಂಚತ್ತು ಏನು ತೋಳದ ನೀಡುತ್ತೀನಿ ಅಕ್ಕನೆ ತ ಓಲು ಏನಾಂಡ ಅಡಿ ಗಮ್ಮತ್ತು ಮಲ್ತೊಂದು ಹೋಗುತ್ತ ಬೊಕ್ಕ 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 ಅನ್ನಾಗ ಅವತ್ತೆ ಏನ ಪನ್ಪೇರೆ ಅಂಚೆನೆ ಆತನೆ ಎಂಕೆಲಿಗೆ ಇತ್ತೆ ಇದು ಮಂಡ ನಮ್ಮ ಸರ್ಕಾರದ ಲೈಡೆ ನಮ್ಮ ಎಂಕಲ್ನ ಒಂಜಿ ಫ್ರೆಂಡ್ ಇತ್ತೀರು ಸುಧಾನ್ ಬಂಡದು ಎಂಕ್ಲಿ ಯಾನ್ನ ಫ್ರೆಂಡ್ ಸುಧಾನ್ ಯಾನ್ ಅನೀಶ್ ಎಂಕಲ್ 3 ಜನ ದುಂಬುದ ಫ್ರೆಂಡ್ ಆಗಲ್ ಒಟ್ಟು ಅಪ್ಪಲ್ಲ ಒಂಜಿ ಗ್ರೌಂಡ್ ಉಡ್ಬೋದು ಕುಲು ಓನ್ ಪಾತೇರು ನುಪ್ಪ ಅನೀಶ್ ಪನ್ಪಿನ ಹುಡುಗಿ ಅಪ್ಪಗಾಯಿ ಸ್ಟೂಡೆಂಟ್ ಸುಧಾನ್ ಪನ್ಪಿನಾರ ನಂಜಿ ಓನ್ ಟ್ಯಾಕ್ಸ್ ಇತ್ತು ಟ್ಯಾಕ್ಸ್ ಬಿಡುತ್ತಾರೆ ಯಾನ್ ಸೆಂಟ್ರಿಂಗ್ ಬೆಲ್ಲದೆ ಎನ್ನಡ ಪನೊತ್ತೆ ಸುಧಾನ್ ಎಂಕ ಲೈಫ್ ಏನಾಂಡಲ್ಲ ಒಂಜಿ ಮಲ್ಪೊಡು ಮಾರೆ ಏನಾಂಡಲ್ಲ ಒಂಜಿ ಒಟ್ಟು ಲೈಫ್ ಬಂದು ಮಿತ್ತು ಬರಡು ಮನೊತ್ತೆ ಅಪ್ಪಗೆ ಅವು ದಾಯೆ ಬಂಡೆ ಬಂಡ ನಮಕದಾಗ ಫ್ಯಾಮಿಲಿ ಇಜ್ಜಿ ಏರ್ಲಜ್ಜಿ ಪಪ್ಪ ಅಮ್ಮ ಯಾನ್ ಮೆಗ್ಗಿ ಅಕ್ಕ ಎಂಕ್ಲ ಐನೇ ಜನ ಬೊಕ್ಕ ಏರ್ಲಜ್ಜೀರು ಎಂಕಲೆ ಚಿಕ್ಕಮ್ಮ ದೊಡ್ಡಮ್ಮ ಮಗುಲು ಪನ್ಪಿನಕ್ಲಿ ಏರ್ಲಜ್ಜೀರು ಅಂಚೆ ಏನು ಪನ್ನತ್ತೆ ಏರ್ಲ ಬರ್ಪುಜೀರು ನಮ್ಮ ಇಲ್ಲಾಗಂದು ಎಂಕೊಂಚ ಏನೆಲ್ಲ ಮಲ್ಪೋಡು ಅಪ್ಪಾಗ ಆರು ಪಂಡೇರು ಈರು ಪೋತಿನಿ ವರ್ಮನೆ ಕ್ಲಾಸ್ ಮಾರಿ ಈರೇನ ಮಲ್ಪರುಂಡೇರು ಆಯ್ಕೆ ತೂಕ ಟೈಮ್ ಉಂಡತ ನನ್ನ ವರ್ಮನೆ ಪೋದೆ ಏನ ಮಲ್ಪೆ ಆಪಣದ ಜ ತೂಕ ಅಲ್ಲಿ ಎಜುಕೇಷನೇ ಬೋಡುಂದು ಜತೆ ಏನೆಲ್ಲ ಮಂಡೆ ಖರ್ಚು ಮಲ್ತೀನಿ ಆಪುಂಡೆ ಕುಲ್ಲಿಯ ಬೊಕ್ಕ ಅಪ್ಪಾಗ ಏನು ಬೊಕ್ಕ ವಿಂಜಿಮ್ ಪೋಂದತ್ತೆ ಉಡುಪಿಡು ಆ ರಾಜಿಟ ಅವಡೊಂಜಿ ವಿಂಜಿಮ್ ಬಂದತ್ತು ಅಡೇ ಪೋನಾಗ ಏನಂತೆ ಗಮ್ಮತ್ತದೆ ಅಪ್ಪಾಗ ಒಂಜಿ ರಾಜನ್ಯ ಪನ್ಪಿನ ಅರುತ್ತೇರು ಆರೆಂಡ ಪಂಡೇರು ನಿಕ್ ಈ ಸರಿ ಸ್ಪೈಡರ್ ಮ್ಯಾನ್ ಏನು ಪಂಡೆ ಕೊಂಚ ವೇಷ ಮಾಡೋಡು ನಿಕ್ ಸ್ಪೈಡರ್ ಮ್ಯಾನ್ ಪಾಡ್ಗಂದು ದಾರಿ ಪಂಡೇರು ಆಯ್ಕೆ ಇರಿಗೆ ದಾದ ಮತ್ತು ಪತ್ತರೋಡು ಕೆಂಗಿ ಆರು ಪಂಡೇರು ಮಂಡೆ ಪುರ ಬೋರ್ ಮಲ್ತೊಂದು ಬಲ್ಲ ಒಂಜಿ ಬ್ಲೂತ ಶಾರ್ಟ್ಸ್ ಪತ್ತೊಂದು ಬಲ್ಲ ಬೊಕ್ಕ ಏನು ಶೂಪುರ ಬಿಡ್ಚವು ಯಾನೆ ಮಲ್ಪಂಡೇರು ಯಾಕೆ ಈ ಸರ್ತಿ ಪಂಡ ಅವು ಮಾಮೂಲಿ ಐತೆ ನಮ್ಮ ಅಷ್ಟಮಿಡು ರಕ್ಕಸೆ ಪಿಲಿಪುರ ವರ್ಷ ಹಿಡಿತೀನಿ ಸನ್ಯಾಸಿ ಒಂದು ಮೂಜಿ ಬುಡ್ಡ ದುಂಬು ದಾಲ ಇತ್ತಿಜಿ ವೇಷ ಆಯ್ಕೆ ಯಾನೇನು ಮಲ್ತೆ ಪಂಡೆ ಬೈಯಡ್ ಸೇಲ್ನು ಪೋಯ ಪೂರ ಮಂಡೆ ಬೋರ್ ಮಲ್ತೊಂದು ಬತ್ತಿನೇ ಮರ್ದಿನ ಕಾಂಡೆ ರಾತ್ರಿ ನಿದ್ದೆ ಅವರೊಂದು ಜಂಕ್ ದಾಯ ಪಂಡೆ ಎಲ್ಲೇ ಸ್ಪೈಡರ್ ಮ್ಯಾನ್ ಪಾಡ್ರೆ ಅನ್ಪನ್ಪಿನ ಒಂಜಿ ಅವೇ ಒಂಜಿ ಖುಷಿ ಬೈಯಡ್ ಒಣಸ್ಲ ಸೇರಿದು ಜಂಕ್ ಕಾಂಡೆ 4 ಗಂಟೆ ಎಲ್ಲ ಒಂದು ರಿಕ್ಷಾ ಮಲ್ತೊಂದು 6 ಪಿಲಿ ಪಾಡ್ನಡಿ ನಮ್ಮ ಕೃಷ್ಣ ಮಠ ರಾಘವೇಂದ್ರ ಮಠ ತಲ್ಪ ಪಿರೋಡು ಪಾಡೋತ್ತೇರು ವುಡ್ಲ್ಯಾಂಡ್ಸ್ ಹೋಟೆಲ್ ತಲ್ಪ ಅಡೇ ಪೋದು ಅರಿನ್ ಲೆಪ್ಪನಗಾರು ಏರಿಗೆ ಎಂಡೇರಿ ಎಂಡ ಎನ್ನ ನೆದೋದು ಯಾನಿ ರವಿ ಬಂಡೆ
ನಿನ್ನೇನ ವ್ಯವಸ್ಥೆ ಕೇಂದಿರಿ ಅಂಕ ಯಾನು ಈರು ಸ್ಪೈಡರ್ ಮ್ಯಾನ್ ಪಾಡ್ಬೇಕು ಅಂತಿನತ್ತ ಯಾನು ಗಮ್ಮತ್ತು ಬನ್ನಿ ಮಾರ ಎಂದಿರು ಯಾನು ಅವಳು ಬುಲ್ಪೆರಿಗೆ ಸ್ಟಾರ್ಟ್ ಮಲ್ದಿಂದ ಏವಂಡ ಏನ ಕನಸುತ್ತನದೆ ಆಯ್ಕೆ ಬೊಕ್ಕ ಈ ಬುಲ್ಪೊಡ್ಚಿ ಯಾನು ಪಾಡುವೆ ಬಂಡದು ಬೊಕ್ಕ 4:30 ಕಾರಣ ಬನ್ನಿಂಜಗ ಆಫೀಸಲ್ಲಿ ತೊಂಪೋದು ಅಲ್ಪ ಸ್ಪೈಡರ್ ಮ್ಯಾನ್ ವೇಷ ಪೂರ ಪಾಡ್ಪದ್ದು ಆರೆ ಚಾಪ ಸತ್ತು ಬನ್ನು ಪೂರ ತಿನ್ಪದೆ ನಾನು ಕಡಪುಡಿಯರು ಅಪ್ಪಗ ಏನಪ್ಪ ಅನ್ಪೇರು ಮಂಗಗ ಕಲಿಪರ್ಪಾಯಿನ ಬೇರೆ ಆತನಂದು ಅಂಚಾದನೆ ಕೌತಾಯಿ ಬಂಡ ಆ ಹೊಸ ವೇಷ ಇದ್ದ ಮುಟ್ಟ ಏರ್ಲ ಉಡುಪಿಡು ಹೊಸ ತಿನ್ಪಿನ ಪಾಡ್ದಿಜ್ಜೇರು ಎಂಕ ಭಾರಿ ಖುಷಿಯಾನೆ ನಾನು ಪೋಪಿನ ಬಸ್ಸಟ್ ನೇಲೊಂ ಪೋಪಿನಿ ಎಲ್ಲ ಗಾಡಿ ಉಂಟದ್ನೈತೆ ಮಿತ್ತು ಪೋಪಿನಿ ಮರ ಮಿತ್ತು ಅವ್ನು ಪೂರ ಮಲ್ತೊಂದುತ್ತೆ ಅಪ್ಪಗ ಕೃಷ್ಣ ಮಠದಲ್ಲಿ ಎತ್ತಿದೆ ನಾನು ಒಂಜಿ ಸ್ಟೇಜಿಲ್ ಎತ್ತು ಶಾಲ್ ಪೂರ ಪಾಡ್ದು ಸನ್ಮಾನ ಮಲ್ತು ಮಸ್ತು ಬಿರ್ದ ಬಲ್ಲಿ ಪಾಡಿ ಇಲ್ಲಡ್ ಗೊತ್ತು ಜಾನ್ ವೇಷ ಮಾಡ್ದಿನ ಮರ್ದಿನ ಪೇಪರ್ ಫೋಟೋ ಬತ್ತಂಡು ನಮ್ಮೇರು ಸರಿ ನೆರಿಯರು ವೇಷ ಮಾಡ್ದಿನಿ ಯಾಕೆ ಅನ್ ಬಕ್ಕಾರೆ ಪೇಪರ್ ಕೊನು ಕೊರಿಯೆ ಫೋಟೋ ಒಯ್ದನಂದು ಮನಿ ಸಿಜಿಯರು ಬಕ್ಪಾಗ ಹೆಂಗೆ ಕೊಂಜೆನ್ನಿಯೆ ಇಲ್ಲಡ್ ಪರ್ಮಿಷನ್ ತಿಕ್ಕಣಿ ಹೆಂಕಂದು ಬೊಕ್ಕ ನೆಕ್ಸ್ಟ್ ಇಯರ್ ಯಾನು ಈ ಬಂಡೆ ನನ್ನ ನೆಕ್ಸ್ಟ್ ಇಯರ್ ಏನೆಲ್ಲ ಹೊಸತು ಪಾಡ್ಗ ಬಂಡದು ಅಪಗ ಬತ್ತೀನಿ ಅವತಾರ ಫಿಲ್ಮ್ ಬಂದಾಗ ಯಾನು ಡಯಾನಟ್ ಹಾಕಿಸಿದ್ರು ಒಂಜಿ ದಿನದ ಮೂಜಿ ಶೋ ತೂತೆ ಆ ಪಿಕ್ಚರ್ನ ಆ ಒಂಜಿ ವೇಷಗೋಸ್ಕರ ಒಂಜಿ ಕಾಂಡದ ಶೋ ತುಯ್ಯೆ ಮಧ್ಯಾಹ್ನದ ಶೋ ತುಯ್ಯೆ ಕೂಡ ಟಿಕೆಟ್ ಪಾಸ್ ಹತ್ತದು ಒಣಸಲ ಮಲ್ದ ಜಾನ್ ಕೂಡ ಬಯ್ಯದ ಶೋ ಅಲ್ಲ ತುಯ್ಯೆ 4 ಶೋ ಅಲ್ಲ 4 ಬಯ್ಯ ಮುಟ್ಟದ 7 ಮುಟ್ಟ ಶೋ ತುಯ್ಯೆ ಅದಾಗ ಹೆಂಗೆ ಟಿಕೆಟ್ ದಾರ ಪಂಡಿರಿ ಎಕ್ಕಡರ ತುಯ್ಯತ ಮರಡ್ ಸರಿ ಅಂದರೆ ಕುಡ್ರ ಅವು ಎಡ್ಡೆಂಡಿ ಬಂಡೆ ಸೀದ ಬತ್ತೆ ತೂದಾಯ ಬೊಕ್ಕ ಎನ್ನ ಫ್ರೆಂಡು ರೀತಿ ಕಿರಣ್ ಬಂಡದು ಅಯಾಡ ಪಂಡೆ ಹೆಂಗೊಂದು ಪಿಕ್ಚರ್ ಬೋರ್ಡ್ ಬಂದು ಬೊಕ್ಕ ಏನೊಂದು ಸೈಬರ್ಲಿ ಸೋದು ಐತ ಫಿಲ್ಮ್ಗೆ ಎತ್ತು CDS ಹತ್ತು ಅವೇನು ಯಾನೆನ್ನ ಆರ್ಟಿಸ್ಟಿಗೂ ಕೊರ್ದು ಅರ್ನ ಇಲ್ಲಡ ಆರು ಡೈಲಿ ಆರ್ಟಿಸ್ಟ್ ದಿನೇಶ್ ಮಟ್ಟು ಮಸ್ತ್ ದಿ ಬೆಸ್ಟ್ ಆರ್ ನಿಜವಾದ ಪನ್ಪೆ ಆರು ಸಾಫ್ಟ್ ವ್ಯಕ್ತಿ ಅರಡ ಯಾನೊಂಜಿ ಆರ್ಟಿಸ್ಟ್ ಪನ್ಪಿನ ಗಮಂಡರಡ ಜೀರಿ ಎದ್ದಗನೇ ಕಾಲ್ ಮಲ್ತಿಂಡಲ್ಲ ಅವ್ರವೆಣ್ಣ ನಾನು ಇರ್ನೊಟ್ಟು ಇಲ್ಲ ಇರು ಜೋಕ್ಲೆಗೋಸ್ಕರ ಮಲ್ಪನಾಗ ಎಂಕ್ ಏನಾಯ್ತಿನಲ್ಲ ಯಾನು ಬಿಡ್ದು ಬರಪೆ ಅನ್ಪೇರ್ ಪಂಡ ಯಾನ್ ತೂಯಿನ ಮಟ್ಟಿಗೆ ಎಂಕ್ ಮೇಕಪ್ ಮಲ್ದಿನ ಮಟ್ಟಿಗೆ ಆರು ಸಾಫ್ಟ್ ವ್ಯಕ್ತಿ ಮಸ್ತ್ ಎಡ್ಡೆ ಜನ ಬೊಕ್ಕ ಅರಡ ಕೊರಿಯ ಆರು ಕೂಲೊಂದು ಡೈಲಿ ಅವೇನು ಒಂದು ಸಾಧಾರಣ ಮಸ್ತ್ ಟೈಮ್ ಒರಿಯೇ ತೂತಿರ್ಗೆ ಆ ಪಿಕ್ಚರ್ ಆತ ಟೈಮ್ ದಾಯಿತು ಇನ್ನು ಬಂಡ ಆಯ್ತಾ ಕಾಸ್ಟ್ಯೂಮ್ಸ್ ಎಂಚ ಬೋಡು ಏನ ಮಲ್ಪೋಡು ಪಂಡದು ಬೊಕ್ಕ ಲಾಸ್ಟ್ ಪೂರ ಸತ್ಯರು ಪಾಡಿಯರು ವೇಷ ಪಾಡಿಯರು ಏನು ಉರಿಯ ಅದಾಗ ಅವತಾರ ಪಾಡಿನಿ ಏನು ಉರಿಯವು ಅವತಾರ ಪಾಡ್ದ ಅಪಗಲ ತಿರ್ಗಿಯ ಈ 3 ವರ್ಷ ಪಾಡು ವೇಷ ಮಾಡಬೇಕಾದ್ರೆ 4ನೇ ವರ್ಷ ಜಪ್ಪನಾಗ ಯಾನು ಇಲ್ಲಡ್ ಪರ ಎಂಕಲಡ್ದವನ ಒಂಜಿ ಮಾಧ್ಯಮ ಒಂಜಿ ಬಾಲ್ಯಂತುಯ್ಯ ಆ ಬಾಲ್ಯಂತುಯಿನದಾಗ ನೆಕ್ಸ್ಟ್ ದಾದ ಅನ್ಪಂಡ ಅವು ಎಲ್ಲಿಯ ಬಾಲ್ಯ ಡಾಕ್ಟ್ರು ಪೆದ್ದನಗ ಬಾಲ್ಯಂಕ ಐಟ ಬಸ್ಸು ಪಿದೈ ಒಯ್ದಿರು ಆ ಬಾಲ್ಯದ ಅಮ್ಮ ಬುಲ್ತು ಪಂಡೀರು ಎಂಕಲ್ನ ಪರಿಸ್ಥಿತಿ ಇಂಚಂಚೊಂಡು ಏರಾಂಡ್ರೆ ಎನ್ನ ಬಾಲ್ಯ ಹೆಲ್ಪ್ ಮಲ್ಪಲಿ ಅಂತ ಏನೇನು ಅಮ್ಮೆರಡ ಪನ್ನಾಗ ಅಮ್ಮೇರು ಪಂಡೀರು ಅವು ಮಲ್ಪಲ ಅಂಡೀರು ನಿಕ್ಕ ಸಂಬಳ ಇಜ್ಜತ ಮಾರಿ ಏನು ಅಲ್ಪ ನಾನು ವೇಷ ಮಾಡ್ದು ಫಂಡ್ ಕಲೆಕ್ಷನ್ ಮಲ್ಪೆ ಅಪ್ಪಾಗ ಎಂಕಲ್ ಅನ್ಯದಾದ ಪಂಡೀರು ಪಂಡ ಬುರ್ಚಿ ಮಾರೆ ಈ ಜನಕುಲು ಈ ದುಡ್ಡು ಮಲ್ಪುವ ಪನ್ಪೇರು ಇಂಡೀರು ಏಕೆ ನಮ್ಮೇರು ಪಂಡೀರು ಜನಕುಲಿ ಎಡ್ಡೆ ಕುಂಟು ಪಾಂಡಲ ಪನ್ಪೇರು ಪರತ ಪಾಂಡಲ ಅನ್ಪೇರು ಜನಕುಲಿಗೋಸ್ಕರ ಈ ಬದುಕೊಡ್ಚಿ ನಿನ್ನ ಮನಸ್ಸುದಾದ ಪನ್ಪುಂತುಲ ಐಕ್ ಮಲ್ಪುಲ ಉಪಕಾರ ಮಲ್ಲ ಉಪದ್ರಂಜಿ ಕೂರೊಡ್ಚಿ ಪಂಡೇರು ಆತ ಬನ್ನಿ ಬಕ್ಕ ಯಾವ ಬಂಡೆ ಎಂಕಲ್ ಪೋದ 7 ಜನ ಫ್ರೆಂಡ್ನಾಗಲುಟ್ಟುತ್ತ ತಿರುಗಿಯ ವೇಷ ಪಡ್ದು ಅವೇ ಫ್ಯಾನ್ಸ್ ಲ್ಯಾಬ್ರೆ ಅಂತ ಪಂಡದೊಂಜಿ ವೇಷ ಪಾಡಿ ಅವೇ ನಮ್ಮ ದಿನೇಶ್ ಮೊಟ್ಟೆ ಪಾಡಿನಾರು ಐಕ್ 24 ಗಂಟೆಗೆ ತಂದೊಂಜಿ ವೇಷ ಮಾಡ್ರಿ ಎಂಕೆಲೆ ಆದಾಯ ಬೊಕ್ಕ ತಿರ್ಗದಾಯಿ ಬೊಕ್ಕ ಯಾನು ಅದಾಗ ನಮ್ಮ ಅಭಿರಾಜ್ ಬಂದಿತ್ತೇರು ನಮ್ಮ ಕಟ್ಪಡ್ಡಿ ಅರ್ನ ಗೀತಾಂಜಲಿ ಸುವರ್ಣ ನಮಗೆ ಅರ್ನ ಬೈಕ್ಡಿ ಅನ್ಕೊಲ್ಲುದೀನಿ ಆ ಬೈಕ್ ಪೂರ ಪೇಂಟ್ ಬರ್ತದೆ ಆಂಡಲ ತಿರ್ಗಿ ಸರ್ ನಂಬುವ ರಜೆ ಗೊತ್ತುಜ್ಜಿ ಒಂದು ಎಲ್ಲಿಯ ಬಸ್ ಕಂಡಕ್ಟರ್ನಾಗಲಿ ಪತ್ತ ಮೀನ ಪರ್ಸ್ ಬಸ್ ಒಂದು ತಿರ್ಗದ ಪರ್ಸ್ ಫುಲ್ ಆಂಡ್ ಬೊಕ್ಕ ಲಾಸ್ಟ್ ರಸ್ತೆ ಬಡಿತಿನ ಪ್ಲಾಸ್ಟಿಕ್ ತೊಟ್ಟೆ ಪೆಜ್ಜಿಯ ಅವಲ ಫುಲ್ ಆಂಡ್ 7 ಜನದ ಕೈಟ್ ಲಾಸ್ಟ್ ಎಂಕ್ಲಿ ಅಕಲ್ ಪೂರ ಶರ್ಟ್ ಇನ್ನು ಮಲ್ತಂದು ಶರ್ಟ್ ತುಲೈ ಪಾಡು ಬತ್ತದು ಇಲ್ಲ ಅದನಾಗ 10 20 ನೋಟು ಸಾಧಾರಣ 1,04,210 ರೂಪಾಯಿ ಬಟ್ ಎಂಕೊಂಚ ಆಸೆತನ ಆ ಬಾಲ್ಯ ಕೊರಡು ಅನ್ಪಿನ ಉದ್ದೇಶತೆ ಬಟ್ ಅಕಲಿ ಕೊರಪಿನಾಗಲಿ ಏರ್ಲ ಅಜ್ಜಿರ್ಗಿನ ಇದು ಖುಷಿ ಅಂಡ ಅವು ಕಾಸು ಬಸತ್ತು ಎಂಕಲ್ಲು ಏನು ನಮಕಲ್ಲಿನ ಶಾಲೆ SVS ಇತ್ತು ಅವಲಿ ಕೊರಿಯ ಅದಾಗ ಆರು ಬುಲ್ತೀರು ಬಾಲ್ಯದಮ್ಮ ಬೊಕ್ಕ ಆರು ಬುಲ್ತೀರು ಎಂಕಲ್ ಆ ಬಾಲ್ಯ ಕೂಡ ಎಂಕಲ್ನ ಕೈಟ್ ಕಾಸು ಪಾಡ್ದು ತೊಟ್ಟಿಲು ಫ್ಯಾನ್ ಪೂರ ಕೊರಿಯ ಬಾಲ್ಯ ಅದಕ್ಕೆ ಆರು ಬುಲ್ತು ಪಂಡಿರಿ ಎಷ್ಟೋ ಜನ ಕೋಟಿ ಗಟ್ಲೆದಾಗುಳ್ಳಿರ ಅಂಡ ಒರಿ ಹುಡುಗಿ ಕೂಲಿ ಕೆಲಸ ಮಲ್ಪನ ಎಲ್ಲ ವೇಷ ಪಾಡ್ದೊಂಜಿ ಕೊರಿಯತ್ತ ಪನ್ಪಿಡೊಂಜಿ ಎನ್ನ ಮನಸ್ಸುಡುಂಡು ಏನು ಆ್ಯಪಲ ಮದಿ ಪೂಜಿ ಪೂರ ಪಂಡಿರ ಮಸ್ತ್ ಪಂಡು ಬುಲ್ತೀರ ಆರು ಬುಲ್ಪನ ಎಂಕಲ ಬೇಜಾರ ಎನ್ನ ಕಣ್ಣುಡ್ಲ ನೀರು ಬತ್ತಂಡ ಏಪಂಡ ಒಂಜಿ ನಮಕ್ಕೋಸ್ಕರ ಕುಡೋರಿ ಬತ್ತು ಕಣ್ಣೀರು ಪಾಡುವಿರಂದಂಡ ಅಕಲ್ನ ಮನಸ್ಸು ಒಂಜಿ ಏತು ಪ್ರೀತಿ ಉಪ್ಪು ಪಂಪಿನ ಒಂಜಿ ಭಾವನೆ ಎನ್ನ ಮನಸ್ಸುಡು ಅವಡು ಬೊಕ್ಕ ಕೊರಿ ಬೊಕ್ಕ ಏನು ಅಪಗ ಯೋಚನೆ ಮಲ್ತೆ ಒಂಜಿ ಎಡ್ಡೆ ಬೇಲೆ ಜತ್ತಂಡ ಸಪೋರ್ಟ್ ಮಲ್ಪೇರೆ ಮಸ್ತ್ ಜನ ಉಳ್ಳೇರು ನಂಗೆ ಧೈರ್ಯ ಬೋಡು ಪಂಡದು ನಮ್ಮಡೊಂಜಿ ಧೈರ್ಯ ಬೊಕ್ಕ ನಮಕ್ ದಾಯಿಗೆ ಪನ್ಪಿನ ಮನಸ್ಸು ಬರ್ರೇ ಬಲ್ಲಿ ಮಲ್ಪಗ ತೂಕ
ಅವು ಸರಿಯ ತಪ್ಪ ಬೊಕ್ಕದ ಕೊರ್ಪೆರ ಜಂಪಿನ ಬೊಕ್ಕದ ಹೊರ ಫೀಲ್ಡ್ಗೆ ಜಪ್ಪುಗ ಬಂದಿಡಕ್ಕೆ ಅವೇಡು ಬೊಕ್ಕ ಎಂಕಲ್ ಕಂಟಿನ್ಯೂ ವೇಷ ಬಂದು ಫಸ್ಟ್ ವರ್ಷ ವೇಷ ಪಾಡಿನಾಗ 1,04,210 ಅವು ಕಡೆಯತ ವೇಷ ಪಾಡಿನಾಗ ಎಂಕೇಲಿಗೆ ಒಂಜೇ 2 ದಿನದ ಕಲೆಕ್ಷನ್ 17,85,000 ಅದ ಮುಟ್ಟ ಎಂಕಲ್ ಡಬ್ಬಿ ಬಸದ 17,85,000 ಕೈಗೆ ಬಂದ ಮುಟ್ಟ ಕಲೆಕ್ಷನ್ ಬಸದ ಬೊಕ್ಕ ಅವಿಡಕ್ಕೆ 2 ವರ್ಷ ಎಂಕಲ್ ಡಬ್ಬ ಬಸ್ ಒಂಜಿ ಪಿಕಪ್ ಡಬ್ಬ ಕಟ್ಟದು ಏರ್ ಕೊರಿಯರ್ ಇಂಜಿನಿಯರಿಂಗ್ ಪಂಡ ಎಂಗ್ಲಾದಕ್ಕೇನು ಇಷ್ಟ ಬತ್ತಿನ ಎಂಗ್ಲ ಆ ಡಬ್ಬು ಪಾಡ್ಲೆ ಪಂಡೆ ಅವನೊಂಜಿ ಮಾಧ್ಯಮದ ಮುಖಾಂತರ ಪಂತೆ ಅವು ದಾಯಗಂಚ ಮಲ್ಲೆ ಪಂಡ ದುಂಬು ಒಂಜಿ 4 ವರ್ಷ ಮುಟ್ಟ ನಮ್ಮ ಒಂಜೆ ಟೀಮ್ ಮುತ್ತೀನಿ ಅದ ಮುಟ್ಟ ದುಂಬುದ ಎಂಚತ್ತನ ಪಂಡ ವೇಷ ಅವು ಪನಡುಂದು ಜ್ಯಾನು ಅಂಚೆ ಕಾಸು ಕೊರಿನ ಕಾಸು ಪೂರ ಗಮ್ಮತ್ತು ಮಂತೊಂದು ಹ್ಯಾಶ್ ಮಂತೊಂದುತ್ತೀರು ಬೊಕ್ಕ ಎಂಕಲ್ ಇಂಚ ಒಂಜಿ ಮಲ್ಪೊಲಿ ಪಂದೊಂಜಿ ನಾಡುಪತಿ ಬೊಕ್ಕ ಪ್ರತಿ ಒಂಜಿ 2-3 ಟೀಮು 4 ಟೀಮ್ ಪೂರ ಬತ್ತಂಡು ಮಲ್ತೊಂದುಲ್ಲೇರು ನಿಜವಾದ ಖುಷಿಯೇ ಇತ್ತು ಎಂಕಲ್ ಮಲ್ತೊಂದಿಜ್ಜರಲ್ಲ ಅಗಲು ಮಲ್ತೊಂದುತ್ತಂಡಲ್ಲ ಎಂಕೊಂಜಿ ಖುಷಿದಾದ ಪಂಡ ಎಂಕಲ್ನ ಬೇಲೆ ಅಗಲು ಮಲ್ತೊಂದುಲ್ಲೇರು ಅವೊಂಜಿ ತೃಪ್ತಿನ ಮಾಡ ನೆಕ್ಸ್ಟ್ ಇಯರ್ ಎಂಕಲ್ ಕಲೆಕ್ಷನ್ ಅಂತೂ ಮಲ್ಪೂಜ ನನ್ನ ಎಂದೇ ಪಂಡ 2 ವರ್ಷ ಪೀರಿಯಡ್ ಪಂದಾತುಂಡು ನನ್ನ ಕಲೆಕ್ಷನ್ ಮಲ್ಪೂಜ ಎರೆಗ್ಲ ಕೊರ್ರೆ ಮನಸ್ಸುತ್ತುಂಡ ಕೊರ್ಲೆ ಎಂಕ್ಲೆ ಒಟ್ಟು ಮಲ್ತೊಂಜಿ ಬಾಲ್ಯ ಕೊರ್ಪ ಅಂತ ಪನ್ಪ ಬಾಲ್ಯ ಕೊರ್ಪಿನವೇನಂತೂ ಉಂತಾವಜಿ ಎಂಕಲ್ ಏತು ಸಾಧ್ಯ ಉಂಡು ಅಂತ ಮಲ್ತು ಕೊರಂದು ಈ ಗಾಡಿಗೆ ಒಂಜಿ ಬಾಕ್ಸ್ ದಿದ್ದು ಬಿಡುವ ಪಿಕಪ್ ಎದುರು ಏರ್ಲ ಪೋಪಿನಗಲು ಗಾಡಿ ತಿನ್ನಲ್ಕೊಂತು ಕೊರಿಯರ್ ನಾಡ ಒಟ್ಟು ಮಲ್ತು ಜೋಕ್ಲೆ ಕೊರಪ ದಾಯಿಗೇನು ಮಲ್ದೆ ಪಂಡ ಜನಕುಳ್ಳಲ ಕಾಸಜ್ಜಿ ಬೊಕ್ಕ 10 ಟೀಮು ಬತ್ತನಂದ ಒರಿಯನಕ್ಕೆ ಸೊಟ್ಟು ಒಂಜಿ 500 ರೂಪಾಯಿ ಇತ್ತಂಡಾರು ಏತುಂದಕ್ಲು ಮಾಡುವಿರು ಅಂಚಸದ ಎಂಗ್ಲೊಂಜಿ ಇದಾದ ಸಿಸ್ಟಮ್ ಮಲ್ಲಿನ ಪಂಡ ಎಂಗಲ ಟೀಮ್ಗೆ ಬಂದಿನೈತಿ ಎರ್ನ ಕೈತಲ್ಲ ಬಾಕ್ಸ್ ಬಸ್ಸೊಂಪು ಆಡೋಡ್ಚಿ ಪತಂ ಪೋಡ್ಚಿ ಅಗಲು ಕೊರಿಯಡ ಆ ಡಬ್ಬ ತೋಜಲಿ ಅಗಲಿ ಡಬ್ಬಗು ಪಾಡ್ದು ಪಾಡು ಪನ್ಪಿನ ಒಂಜಿ ಎಂಕಲ್ನ ಟೀಮ್ ಒಂಜಿ ಪಂದಿತ್ತೆ ಎಂಕಲ್ ಅಂಚಸದ ನೆಕ್ಸ್ಟ್ ಇಯರ್ ಬಗ್ಗೆ ಎಂಕಲ್ನ ಕಲೆಕ್ಷನ್ ಇಜ್ಜಿ